ಎಂಚೆಲ್ಲರಿಗೆ ಪುರ ಸೌಖ್ಯನಾ ಇಲ್ಲಡು ಪುರ ಸರ್ಕ್ಯನಾ ಆಮೇಲೆ ತೆಗೆದಿತ್ತು ಒಂದು ನಿಮಿಷ ಒಂದು ಬ್ಲಾಗ್ ಆಯ್ತು ನಾನು ಇಂಚೆನೆ ಒಂಜಿ ಟೈಮ್ ಪಾಸ್ ಕುದೊಂದಿನ ಅವಲಿ ವಿಷಯದಾದ ಒಂದ ನೆತ್ತ ವಿಷಯ ಚಿಚ್ಚೂರು ತೋಜಿನಂತ ವಿಷಯ ಒಂದು ಏನ ಬಂಡ ಹೆಂಗಲೆ ಒಂದು ನಮ್ಮ ಪರ್ಯಾಯ ಬತ್ತಿ ಲೆಕ್ಕ ಬಕ್ಕ ದಕ್ಕೆ ಬಲಿ 2 ವರ್ಷ ಬರುತ್ತಾ ದಕ್ಕೆ ಬಲಿ ಬಕ್ಕ ಏನೊಬ್ಬರು ಉಂಟು 2 ವರ್ಷಕ್ಕೆ ಏನೊಬ್ಬರು ಊರುಡು ಪರ್ಬ ಆಪುಣಂಚ ಒಂದು 2 ವರ್ಷಕ್ಕೆ ಆಪಿನ ಪರ್ಬ ಹೆಂಗೆಲ್ಲ ಇಂಜಿ ಒಂದು ದಾಲೇಜ್ ಹೋಗಿ ಕಿನ್ನ ಮಟ್ಟಡು ಒಂದು 2 ವರ್ಷಕ್ಕೆ ತಿಕ್ಕುನು ಅಂಚ ಪ್ರತಿ ವರ್ಷ 2 ವರ್ಷಕ್ಕೆ ಇಂಚ ಬರಂದೆಪ್ಪುನು ಏನೋ ಬಂದೆ ಅಂತ ತೋರಿಸ್ಬಾವೆ ಅಂಚ ಬಕ್ಕ ಊರುಡು ಪುರ ಏನು ಬರ್ಸ ಶುರು ಆಗ್ತದ ಅಂಚಿತ್ತ ದಾದ ಬಂಡ ಒಂಜಿ ಒಂದು ನೆಟ್ಟು ಏನೋ ಫಸ್ಟ್ ಬತ್ತಿನ ಸಂಭಾವನೆ ಬತ್ತಿನ ಯೂಟ್ಯೂಬ್ ಒಯ್ದಿನ ಸಂಭಾವನೆ ಫಸ್ಟ್ ಗೆತನ್ನಿ ತೋಜನ ಫಸ್ಟ್ ಇನಿ ಬತ್ತಿನ ಯೂಟ್ಯೂಬ್ ಬತ್ತಿನ ಸಂಭಾವನೆ ನಾನು ಗೆತ್ತಂದು ತೋಜಂದಿಲ್ಲ ಎಂಚ ಸುರುತ್ತ ಸಂಭಾವನೆ ಬತ್ತಿನ ಗೆತ್ತನ್ನಿ ಆ್ಯಕ್ಚುಲಿ ಒಂದು ಅದೇ ಪಂಡೆ ಆಲ್ರೆಡಿ ಎಂಗಡೆ ಒಂದು 2 ವರ್ಷಗಳ ಸಂಭಾವನೆ ನನ್ನ ಬೈಜಿ ಸಂಭಾವನೆ ಬಂದ ತೂಕ ಒಂದು ಎಂಗಲ್ನ ಪೊಯ್ಸರಿ 2013 ಸಾರಿ 21 ಎರಡ ಒಂದು 2022 ತಿಕ್ಕಿನಿ ಒಂದು 2024 ಏನಾಗ್ತದೆ ಐಟು ದುಂಬು 2017 17 19 20 ಕೊರೋನಾದ ಪೈಚ್ ಮುಂಜಿ 3 ವರ್ಷ ಬಕ್ಕ 22 ತಿಕ್ಕಿನಿ ಬಕ್ಕ 24 ಇದ್ದೆ ಅಂಚ ಏನಂದು ಐಫೋನ್ ಮೂಜಿ ಕಣ್ಣದ ಫೋನ್ ಮೂಜಿ ಕಣ್ಣಿಜ್ಜೆನಿಟ್ಟು ಬಾಕ್ಸ್ ಪೂಜ ಐತಪ್ಪ ಅಂಚಂದಿತ್ತ ಮೂಜಿ ಕಣ್ಣದ ಒಂದು ಅವಕಲ್ಲೇ ಗಂತೆ ಒಂದು ಎಂಕ್ 2000 ಒಂಜೆರಡು ತೆಗೆದಿತ್ತು 23 ವರ್ಷ ಪಿರಾವಡ್ ತೆಗಿದಿನ 2000 ಒಂಜೆರಡು ತೆಗಿದಿನ ಏನೇ ಒಂದು ಓವಿ ಐಫೋನ್ ತೋ ಜನಗ ಒಂದಿಲ್ಲ ಬೆನಕ ಫೋನ್ ಅಂದ ಪತನ್ ಅಂಚೆ ತಂದಿತ್ತಂಜೆ ಐಫೋನ್ ಅನ್ಬಾಕ್ಸಿಂಗ್ ಬಂದು ಸೊ ಸಿಂಪಲ್ ಮಾತಾಡಲ್ಲ ಇತ್ತು ಪೂರ ಮಾತಾಡಲ್ಲ ಐಫೋನ್ ತಿಕ್ಕಿನ ಕಳ್ಳ ಪೂರ ಐಫೋನ್ ಧರ್ಮ ದಿಕ್ಕು ಅಂಚ ಒಂದಿತ್ತು ಐಫೋನ್ ಅನ್ಬಾಕ್ಸಿಂಗ್ ಮಲ್ತಂದಿಲ್ಲ ಒಂದು ಬರ್ತದೆ ನೆತ್ತ ಫೀಚರ್ ಬರ್ತದೆ ದಾಲೇಜ್ ಮಾತಾಡ್ಲಿಕ್ಕೆ ಪೂರ ಅಪ್ಡೇಟೆಡ್ ಉಳ್ಳೇರು ಒಂದು 15 Pro Max 256 GB ವೈಟ್ ಟೈಟಾನಿಯಮ್ಗೆ ತೂಕ ಓಪನ್ ಮಾಡ್ತು ತೋಚ್ಪಾವನಿಗೆ ಓಕೆನೇ ಏನಮ್ಮ ಅಲ್ಪಡ ಇರ್ಬಲೆ ಮುಲ್ಬಲೆ ದಾಲ್ ದಪ್ಪರಜ್ಜ ಅವು ಇಂಚ ಕಡ್ಡಿ ಗಿಡ್ಡಿ ಹೊರಕಲ್ ಪತ್ರ ಮಾಡ್ಸ ಬರಂದನ ಈ ಬರಂದ ಓಕೆ ಅಂದು ಸುರುಕಾದು ಒಂದು ಪಟ್ಟಿ ಇಂಚ ವೈಪೋಡು ತಿತ್ತಿರಿದಿ ಡಡಡಡನ್ ಎಂಜಿ ಬರ್ಪಣ ಬೊಕ್ಕಂಜಿ ಗೆಪ್ಪಿಗೆ ಕೊರ್ಲ ಈ ಅಂಜಿ ಕೂಡ ನೆಕ್ಸ್ಟ್ ಕುಡಂಜಿ ಬಣ್ಣಗಾಯ್ತ ಬಾಕ್ಸ್ ಬೇರೆ ಯಾಕೆ ಇಂಚ ಕಬ್ಬೆ ಬಣ್ಣಾಣ್ ಇಂಚಿಡು ಅಡ್ಗೆ ಇಂಚ ಕಬ್ಬೆ ಬಾಡ್ದು ಟಡಾ ಮೊಬೈಲ್ ಬಕ್ಕ ಅಂತ ಒಂದೆಂಗಲ್ಲ 15 Pro ಮೂಜಿಗಣ್ಣು ಇಂಚೆಗೆತ್ತದು 3 ಕಣ್ಣಿನ ಮೊಬೈಲ್ ಇದು 256 GB ಮೆಮೊರಿ ಇದು ನನ್ನ ಕೈಗೆ ಬಂದ ಮೊದಲ ಫೋನಿದು ಕಡ ಈ ತೋಜ್ ಚಿತ್ತಾಜ್ ಅಲ್ಲ ಇದನ್ನೆಲ್ಲ ಐಫೋನ್ ನೆನೀತ ಅವನು ಮಲ್ಪ ಒಂದು ಮಂಗನಗಾಗಿ ಮಾಣಿಕ್ಯ ಲೆಕ್ಕ ಆತನು
ಓಪನ್ ಆಗುಂಡು ಒಂದು ಚಾರ್ಜರ್ ಬರ್ತೀರಿ ಇನ್ನು ಟೈಪ್ ಸಿ ಟೈಪ್ದ ಟೈಪ್ ಸಿದ ಚಾರ್ಜರ್ ನೆತ್ತೊಟ್ಟಿಗೂ ಅಲ್ಲಿ ತಡಬಕ್ಕ ಬತ್ತುನೆ ಬತ್ತುನ ಅಲ್ಪ ಯಾರು ತೋಜಾರ ನಿಮಗೆ ತೋಜಾರ ತಾರು ಅನ್ಕೋರು ಬರ್ತನಿಗೆ ಬರೋದನ್ನೋದಿಲ್ಲ ಪೂರ ಬರಡು ಚೈನೀಸು ಹಾಂಗ್ಕಾಂಗ್ ಇದು ಮಿತ್ ಬರೋಣ ಬೋಡ ಸೆಟಪ್ ಬೋಡ ಅಂಚಂದೆ ನಾನು ಸೇಮ್ ಸೆಟಪ್ ಹಿಂಗೆ ಹಂಚ ಒಂದಿತ್ತ ನಮ್ಮ ರೆಂಡು ನಿಂತಿತ್ತೆ ಇತ್ತಿಂದ ನಾನು ಸೆಟಪ್ ಮಾಡ್ತೀಗ ಇಂಗ್ಲೀಷ್ ഞങ്ങൾ ಬ್ಯಾರಿಂಡು ಅಪಿಯರೆನ್ಸ್ ಒಂದು ಪೂರ ಸೇಮ್ ಡಿಫಾಲ್ಟ್ ಮೀಡಿಯಮ್ ಒಂದು ಪೂರ ಬಕ್ಕ ಸೆಟ್ ಮಾಡ್ಪುಗ ಸೆಟಪ್ ವಿದೌಟ್ ಏನದರ್ ಡಿವೈಸ್ ಇತ್ತೆ ನೆಕ್ ಪಾಡ್ರಿಜ್ಜ ಮಲ್ಪೋನ ರಿಟರ್ನ್ ಆ್ಯಂಡ್ ಸ್ಪೋಕನ್ ಪೂರ ಒಂದೊಂದು ಸೇಮ್ ಇಂಗ್ಲೀಷ್ ಸೊ ಎಂಕಲ್ನ ಮೂಲಂಜಿ ಪಾಸ್ವರ್ಡ್ ಉಂಡು ಮಾತಿರಲ್ಲ ತೂಲೆ ಪಾಸ್ವರ್ಡು ಅಡಿಗೆ ಜಾಯಿನ್ ಕೊಂಡ ಕನೆಕ್ಟ್ ಆಂದುಂಡು ಕನೆಕ್ಟ್ ಆಣ್ತಲೆ ಮೂಲಿ ಅಂಚೊಂದು ಕನೆಕ್ಟ್ ಆನ್ ನಾನೇನು ನೆಕ್ಸ್ಟ್ ಮಾತ್ರ ಶೋಕುಂಡು ಲೈಟ್ ವೆಯ್ಟ್ ಸೆಟಪ್ ಫಾರ್ ಮೈ ಸೆಲ್ಫ ಸ್ಕಿಪ್ ಒಂಜೆ ಆಡ್ ಕೊಡ್ತೆ ಪಾಸ್ವರ್ಡ್ 1 2 3 4 ಸ್ಕಿಪ್ ಆಪ್ಷನ್ ಓಕೆ ಡೋಂಟ್ ಯೂಸ್ ಪಾಸ್ವರ್ಡ್ ಲಾಸ್ಟ್ ಒಂದೊಂದು ಫೋಟೋ ಅವತ್ತು ಗೊತ್ತಿದ್ಯಾ ಅದು ಗೊತ್ತುಂಟು ಇತ್ತ ಬಾರ್ಜ ಓಕೆ ಸ್ಕಿಪ್ ಸೆಟಪ್ ಲೇಟರ್ ಡೋಂಟ್ ಯೂಸ್ ಹೇಗಿದ್ದ ಒಂದು ದಿನ ಮಂತ್ ಸಾಕು ದಿನಕ್ಕೊಂದು 10 ಅನ್ಕೊ ಇಂಚು ಅಪ್ಡೇಟ್ ಇತ್ತೀನಿ ನಾಟ್ ನಾವ ಡಿಸೇಬಲ್ ಲೊಕೇಶನ್ ಬ್ಲೂಟೂತ್ ಶೇರ್ ಬ್ಲೂಟೂತ್ ಗೊತ್ತು ಗೊತ್ತು ತುಗರೆ ಕಂಟಿನ್ಯೂ ನಾಟ್ ನೌ ನೆಕ್ಸ್ಟ್ ಓಕೆ ಕಂಟಿನ್ಯೂ ಎಂಚ ವೆಲ್ಕಮ್ ಟು ಐಫೋನ್ ಸೊ ಒಂದು ಐಫೋನ್ ಯಾಪ ಶುರುವಾತ ನೋಡ ನಿಕ್ಕೆ ಯಾಪ ತೆಗಿದ್ದೀನಿ 2016 ಅಂಡ್ ಸ್ವೈಪ್ ಅಪ್ ಟು ಗೆಟ್ ಅಪ್ಡೇಟೆಡ್ ಓಕೆ ಅಲ್ಲೇ ಸಿ ಒಂದೇ ಅಂಕಲ್ನ ಐಫೋನ್ದ ಫೀಚರ್ಸ್ ಇತ್ತು ಹೊಸತು ಬಂಡ ನೆಟ್ ಏನು 15 ಏನು ನಂಗೆ ಗೊತ್ತಿಲ್ಲ ಬತ್ತು 15 ಬತ್ತು ಸಮಯ ಆಣತ್ತೆ మరి నవంబర్ బರ್ತದ ಆಂಡತೆ ಸೆಪ್ಟೆಂಬರ್ ಅಂದು ಫಸ್ಟ್ ದಾಲೇಜ್ ನಾನು ಒಂದೇ ಫುಲ್ ಪರಾತನ ಟ್ರಾನ್ಸ್ಫರ್ ಮಾಡ್ಕೊಡಂడి ಇತ್ತ ವಿಷಯನ ಬಂಡ ಅಂದೆ ಎಂಗಳ ಫಸ್ಟ್ ಬೈ ದಿನ 7 ಐಫೋನ್ ಅವೆನ್ನ ರೂಮುಡು ಉಂಡು ಅಲ್ತಿರ್ಬಕ್ಕ ಬತ್ತೀನಿ 11 ಪ್ರೋ ಮ್ಯಾಕ್ಸ್ ನಿಕ್ ಬತ್ತೀನಿ 10ಗೆ ತಂದಿತ್ತು ಅವು ಫಸ್ಟ್ ದ 4 ಅಲ್ತಿರ್ಬಕ್ಕ 7 ಬಕ್ಕ 10 ಬಕ್ಕ ಏನು 10 XX ಮ್ಯಾಕ್ಸ್ ಅವಗೆ ತಂದು XX ಮ್ಯಾಕ್ಸ್ಗೆ ತಂದು ನೆಕ್ಸ್ಟ್ ನಿಕ್ 11 ಬರ್ತದೆ ನಿಕ್ 11 ಪ್ರೋ ಮ್ಯಾಕ್ಸ್ ಬತ್ತಿನ ಅವು ಫೋನ್ ಇತ್ತು ಅವು ಓಡಿದ್ದಿತ್ತ 13 ಬಂದಾಗ ಅವು ದಕ್ಕದ ಬಾಡಿ ಅವು ದಕ್ಕದ ಬೋನ್ 13 ಬಂದಾಗ ಅಲ್ತಿರ್ಬಕ್ಕ ನೆಕ್ಸ್ಟ್ ನಿಕ್ 13 ಏನಕ್ಕೆ ಬತ್ತೀನಿ ಫಸ್ಟ್ ಈ 13 ಗೆ 14 ಗೆ 13 ಬ್ಯಾಕ್ ಒಂಚೂರು ಗ್ಲಾಸ್ ಒಂಚೂರು ಕ್ರ್ಯಾಕ್ ಬಿಡ್ದು ಒಂದು 13 ಅಂಡ್ ಏನಲ್ಪ ಯೂಸ್ ಮಾಡ್ಪುನಿ ಯಾನ್ ಅಂಡ ಯಾನ್ 10ಗೆ ತೊಂಡೆ 13ಗೆ ತೊಂಡೆ ನೆಕ್ಸ್ಟ್ 14 ನೆಕ್ಸ್ಟ್ ಇಯರ್ದ ಸೆಪ್ಟೆಂಬರ್ ಡಿಸೆಂಬರ್ ನೆಕ್ಸ್ಟ್ ಇಯರ್ ಡಿಸೆಂಬರ್ಗೆ ಇಂಕೊಂಚ ಮೊಬೈಲ್ ಉಂಟು ಓಕೆನ ಇತ್ತಂದು ಒಂದು ರೆಡ್ 13 ಅಣ್ಣ ಒಂದು 15 ಇತ್ತು ಬತ್ತಿನ ಹೊಸತ್ತು ಬಟ್ ಏನು ಡಿಫ್ರೆನ್ಸ್ ಏನು ಸ್ಮಾಲ್ ದಾದ ಡಿಫ್ರೆನ್ಸ್ 15 ಸ್ಮಾಲ್ ಲೈಟ್ ವೇಟ್ ಲೈಟ್ ವೇಟ್ ಅಂಜಿ ಬನೋಲಿ ఒక ಸ್ಮಾಲ್ ఒక ಸೈಡ್ ದ ಒಂದು ಅಲ್ಲ ಒಂದೆನ್ನ ಒಂದು ವರ್ಷ ಯಾಪ್ ಒಂದು ಪ್ರವೀಣ ಮದ್ಮೇಪ 2 years back 2.5 years 22 ಒಂದು 22 ಡಿ ಹಂಗೆ ತಂದಿನ 13 ಪ್ರೋ ಮ್ಯಾಕ್ಸ್ ಒಂದು ನಿಕ್ ಅದಾಗನೆ ತೆಗೆದಿನಿ 22 ಮೂಲೆಗೆ ಬಕ್ಕ ತೆಗೆದಿನ ಅಂಚೈತೆ ಈ ಸರಿ 15 ಕೊಡ್ತಾರಾ ನಾನು 17 ನಿಕ್ ಅದ ಮುಟ್ಟ ಕೇಂದ್ರಲ್ಲಿ ಡಿಪೆಂಡ್ ಇದು ಆಲ್ಮೋಸ್ಟ್ ಮುಗಿಯೋ ಬರ್ತನ ಒಂದು ನೆಕ್ಸ್ಟ್ ಬಂದಾಗ 18 ಚಾನ್ಸ್ ಉಂಟು ಹೊಸ ಬರ್ತೀನ
18 ఉండ 17 అయితే 16 కూడా ఉడతా ఎవరు ఒప్పడు ఉంది నాకు ఫ్రీయా ಯಾರಣ್ಣ ಇದು ಪಾಡ್ರಾಗ ಇದು ಒಯ್ಕಾನದಿನ ಹೊಸತಕ್ಕ ಪಾಡು ಒಯ್ಕಾಪನ ಅಂಚೆ ತಂಜಿಂದೆ ಒಂದೇ ಕಲ್ಲಂದೆ 15 Pro Max ಇಂಚೆ ಫೋನ್ ಕೊಂಚ ಆಲ್ರೆಡಿ నేను కవర్లో పోయిద్దాను షోకుదా చిట్టే చిట్టేదే కొంచెం కవర్లో ఉండు పాడుతుక్క ఏ కవర్ కొడి సిల్వర్ ಲೂಸ್ ಹಾಕ್ನಿಯಾ ಅದು ಸೆಟ್ ಅಷ್ಟೇನಾ ಹಾರ್ಡಾ ఉంది కుట్టానా అందు అయిపోయిందా నెత్తత్తాను 13 ప్రోదా ಒಂದು 13 ಅವು ಕುಲ್ಲೊಂದಿಜ್ಜಿ వచ్చావ కన్నడ ఎంచిన చెప్పు ఇది అవు అదే పన్నాక ఎన్నెట్ ఉంది అయిపోయింది నెట్ ఇజ్జిరలో కన్నడ ఎంచిన చెప్పు ಅಂಚಾ ಅಂಚೆಂಕಲ್ನ ಒಂದು ಪದ್ಮೂಜಿ ರಡ್ಡು ಪದ್ಮೂಜಿ ದೊಟ್ಟುಗು ಒಂಜಿ 15 ಇತ್ತ ಸೇರ್ಪಡೆ ಒಂದು ಇತ್ತೆಂಗಲ್ಲ ಇನ್ನಿತ್ತ ಅನ್ಬಾಕ್ಸ್ ಮಲ್ತಿನ 15 Pro Max ಓಕೆ ಓಕೆ ಅಂಚ ಒಂದಿತ್ತ ಹೊಸ ತುಲೆ ಮೂಜ್ ಐಫೋನ್ ನನ್ನ ಐಫೋನ್ ಅನ್ಬಾಕ್ಸಿಂಗ್ ಆಂಡ್ ಸೊ ಮುಗಿಪು ನಡೆದುಂಬು ಖಾಲಿ ಐಫೋನ್ ಹೊಡೆದು ಕೂಡ ನೆತ್ತ ಮೆಗ್ಗಾಲು ಅಂದ್ರೆ ಸ್ಯಾಮ್ಸಂಗ್ ದಕ್ಕಿ ಒಂದು ಈ ಸರಿ ಬರ್ತಿನ S24 ಅಲ್ಟ್ರಾ ಬೊಕ್ಕ ಒಂದು 22 ಅಲ್ಟ್ರಾ ಒಂದು S22 ಅಲ್ಟ್ರಾ ಅಂಚ ಸ್ಯಾಮ್ಸಂಗ್ ಫ್ಯಾಮಿಲಿಯಲ್ಲೇ ನೆಟ್ಟೆ ಒಂತ ಜನ ಎಂಗಲ್ಲ ಉಂಡು S20 ಮುಟ್ಟ ಉಂಡು ಐಟುಡು ದುಂಬುದ ಉಂಡು ಅಂಚ ಒಂದು ಎಂಗಲ್ಲ ಒಟ್ಟು ಗೊಂಜಿ ಕಿನ್ನ ಒಂಜಿ ಮೊಬೈಲ್ದ ಬ್ಲಾಗ್ ಅಡೇಗೆ ಇದಕ್ಕೆ ಒಂಜಿ ನಿಮಿಷ S20 ಬರ್ಕೊಂಡಿತ್ತೆ ಅಂಚ ಒಂದು ಸ್ಯಾಮ್ಸಂಗ್ ತುಲೆ ಒಂದು S8 8 ಬೊಕ್ಕ S20 S22 S24 S24 ಅಂಚ ಒಂದು ಸ್ಯಾಮ್ಸಂಗ್ ಐತೊಟ್ಟಿಗೆ ಐಫೋನ್ ಅಂಚ ಒಂದು ಇತ್ತಂಜಿ ರೆಡ್ ಸ್ಯಾಮ್ಸಂಗ್ ಬೊಕ್ಕ ಐಫೋನ್ದ ಕುಟುಂಬ ಅಂಚ ಇನ್ನಿತ ಒಂಜಿ ಕಿನ್ನ ಒಂಜಿ ಮೊಬೈಲ್ ಅನ್ಬಾಕ್ಸಿಂಗ್ ಐಫೋನ್ ಅನ್ಬಾಕ್ಸಿಂಗ್ ಐತೊಟ್ಟು ಏರ್ಪುರ ಕುಟುಂಬದಾಗಲ ರಾಶಿ ಪಾಡ್ದಂಜಿ ಮಲ್ತದು ಇಡೆಗ್ ಬ್ಲಾಗ್ ಉಂತಾವ ತಿಕ್ಕಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಲವ್ ಯು ಬಾಯ್ ಬರ್ಕನಾ